ಯಾನೊಂಜಿ ಪೊಸ ವೇಷಗೆ ಎಂದಿತ್ತೆ ಮೊರನವರ ಅವು ದುಂಬೆ ಇತ್ತನ ಗೊತ್ತಿಜಿ ಒರಿ ಜಂಕ್ಷನ್ ಬತ್ತೆ ಮೋಜಿ ಕಾಸ ಕಾಲುವ ನಾಯಿ ದಮಕ ಕೊಂಡು ರಾಡ್ ಕೆ ತಂಡೆ ಬಡಿ ಅವಳು ರೀ ಉಂತು ನಾಯಕ್ ಆಯ್ ಗೊತ್ತು ಜಾಯ್ ಒಬ್ಬ ಇಂಜಿನ ಏರು ಕುಲೇನಾ. ನಮಸ್ಕಾರ, ನಮ್ಮ ಮಾತಾಡಕ್ಕೆ ಮಾರನೇಮಿ ಬತ್ತನ್ರಿ, ದಸರಾ ಬತ್ತನ್ರಿ, ದಸರಾ ಬತ್ತಂಡು ಮಾರನೇಮಿ ಬತ್ತಂಡು ಪನ್ಪುನಂಚಿನ ಒಂಜಿ ಪರ್ಬ ಬತ್ತನ ಪನ್ಪುನಂಚಿನ ಖುಷಿದ ವೆಚ್ಚ. ನಮ್ಮ ಈ ತುಳುನಾಡು ಮುಖ್ಯವಾದ ವೇಷ ಬತ್ತನ ಪನ್ಪುನಂಚಿನ ಖುಷಿ. ಬೇತೆ ಬೇತೆ ನಮೂನದ ವೇಷ, ಬೇತೆ ಬೇತೆ ನಮೂನದ ವೇಷ ಪಾಡ್ನೆಟ್ ಕೆಲವೇರು ಹುಷಾರುಳ್ಳಿ. ರವಿ ಕಟಪಾಡಿ ಮುಖ್ಯವಾದ ಅರೆಗೆ ಒಂಜಿ ವಂದನೆ ಮಲ್ಪೊಡು. ದೇವಂಡ ಆರು ಬೇತೆ ಬೇತೆ ರೀತಿಯ ವೇಷ ಪಾಡ್ದು ಏತು ಹುಷಾರಿಜ್ಜನ್ನಕ್ಲೆ ಸಹಾಯ ಮಲ್ಪೆರ್ ಪನ್ಪಿನ ಸುದ್ದಿ ಉಂಡು. ಅಂಚ ಉಂದು ನಮ್ಮ ನಮ್ಮ ದಿನ ದಿನದ ಖರ್ಚಿಗಳ ಕೆಲವರು ವೇಷ ಪಾಡೊಂದು ಉಪ್ಪುವೆರ್. ಮಾರನೇ ಬನ್ನಗ ಆತನಡ ಪರಕ್ಕೇರ್ ಪಿಲಿ ವೇಷ, ಕರಡಿ ವೇಷ ಪಾಡುನಕ್ಲು ಉಪ್ಪುವೆರ್. ಬೇತೆ ಬೇತೆ ರೀತಿದ ವೇಷಗಳು ನಿಕ್ಲು ತೂತಾರ್ ಎಕ್ಸ್ಪ್ಲೈನ್ ಮಲ್ಪೆರ್. ಮಸ್ತ್ ಉಂಡು ವೇಷ. ಯಾನೊಂಜಿ ಪೊಸ ವೇಷಗೆ ಎಂದಿತ್ತೆ ಮೊರನವರ ಅವು ದುಂಬೆ ಇತ್ತನ ಗೊತ್ತಿಜಿ. ಒರಿ ಜಂಕ್ಷನ್ ಬತ್ತೆ ಮೋಜಿ ಕಾಸ ಕಾಲುವ ನಾಯಿ ದಮಕ ಕೊಂಡು ರಾಡ್ ಕೆ ತಂಡೆ ಬಡಿ ಅವಳು ರೀ ಉಂತು ನಾಯಕ್ ಆಯ್ ಗೊತ್ತು ಜಾಯ್ ಒಬ್ಬ ಇಂಜಿನ ಏರು ಕುಲೇನಾ. ಬಕ್ಕುತನಕ ಇಂಚ ಮೋನೆ ಮತ ಬಾಡ್ದು ಕುಜಲ್ ಮತ ದೀದು ಉದ್ದ ದೀದು ಗಡ್ಡ ಮಿಸ ದೀದು ಒಂಜಿ ಪರಿದಿನ ಅಂಗಿ ಮತ ಬಾಡ್ದು ಬಿ ಎಂಚಿನ ಉಪ್ಪುಲ ಗೊತ್ತಿಜ್ಜಿ. ಬೇಡಿಗೆ ಆಯ್ ಪೂರ್ತಿ ಲಾಕಿಜ್ಜಿ ಮಾರೆ. ನನ್ನ ಪುಣ್ಯ ಆಗಿ ಹಾರ್ಟ್ ಅಟ್ಯಾಕ್ ಆತು. ಒಂತ ಅಂಚಿ ಪೋಯೆ ಕುಡೂರು ಅಲ್ಪ ಒಂಜಿ ರಡ್ಡು ಮೂಜಿ ಜನ ಉಂತುತ್ತೇರು. ಅಕ್ಲೆಗ್ ಅಂಚನ ಪುಂಡು ಸಾಮಟ್ಟಿ ಪಾಡಿ ಪೋಲಿ. ಆಯ್ ಒರಿ ಬೆಚ್ಚದಾಯ್ತೆ. ಆಯ್ ನಾಲ್ ಮೀನ್ ಬಾರ್ದು ಮೀನ್ ಮಲ್ತ್ ಪಾಡಿ ಬಕಲಾಶುಂಬೆ ಬೂರ್ನ ಪಂಡೆ ನಮಾರೆ ಮಾರನೇ ಬತ್ತನ್ನು ಮಾರನೇ ಮೇಲೆ ವೇಷ ಒಂಜಿ 50 ರೂಪಾಯಿ ಕೊಡು. ಅಕಲೆ ಆಶ್ಚರ್ಯ, ಇಂಚಿನ ಇಂಚಿನ ವಿಷಯ, ಇಂಚಿನ ವೇಷ ಮಾರದು ಇವು ಕರೆಕ್ಟ್ ಪಾಡಿ ಹೆಂಗ್ ಪೋಲಿ ಐಕೆ ಅನ್ನಿಕ್ಲ ಬೀರ ಪಾಡು. ಅವು ಮರ್ಲೇರ್ನ ವೇಷ, ಮರ್ಲೇರ್ನ ವೇಷ ಅಂಚನೆ. ಅವು ರಡ್ಡು ಪಾಡ್ದು ಪಕ್ಕ ಕಾಸ್ಕೇನ್ ಅಲ್ಪ ಇತ್ತನಕ್ಲೆ ಮಾತ ಆಶ್ಚರ್ಯನ ದುವಾ ವೇಷ ಮಾರೆ. ಈತ್ ವೇಷ ಬೆತೆ ಬೆತೆ ನಮೂನೆದ ವೇಷ ಬೈದುಂಡು. ಮರ್ಲೇರ್ನ ವೇಷ life day first ತೂಯಿನ್. ಈ ಜನ ಮರ್ಲೇರ್ನ ವೇಷ ಫಸ್ಟೇ ಪಂತ ಮಾತ್ರ ಏನ್ ಹಾಕುದೆ ಇತ್ತನಿಗೆ ಬೇನಂಡ ಟೊಪ್ಪಿ ಮತ ಬೂರ್ಂಡು, ಕುಜಲ್ ಮತ ಬೂರ್ಂಡು, ಮೀಸೆ ಮತ ತಾಳ್ಂಡು. ಇಂಚಿನ ಒಂಜಿ ವರ್ಷ ವರ್ಷ ಒಂಜಿ ಬೇತೆ ಬೇತೆ ನಮೂನೆದ ವೇಷಕ್ಕೆ ಬರ್ಪುಂಡು. ಈ ಮರ್ಲೇರ್ನ ವೇಷ ನೇರಲ ತೂದುತ್ತಾರಡ ದಯಮಂತ ಪನ್ಲೆ, ಕಮೆಂಟ್ ಪನ್ಲೆ. ಹೆಂಗ್ ಗೊತ್ತಿಜ್ಜಿ ಮರ್ಲೇರ್ನ ವೇಷ ದುಂಬಿತ್ತಿಜ್ಜಿ. ಇತ್ತವರ ಹೊಸ ವೇಷ ಬೈದು ಗೊತ್ತಿಜ್ಜಿ. ಮರ್ಲೇರ್ನ ವೇಷ, ಎಡ್ಡಂತಿನಕ್ಲಿನ ವೇಷ, ಎಂಚಿ ಎಡ್ಡೆ ಜನ್ನಕ್ಲಿನ ವೇಷ, ಕಪ್ಪು ದಾಕ್ಲಿನ ವೇಷ, ಬೊಲ್ದು ದಾಕ್ಲಿನ ವೇಷ, ನೀಲಿ ದಾಕ್ಲಿನ ವೇಷ, ಹುಷಾರಿಜ್ಜನ್ನಕ್ಲಿನ ವೇಷ, ರೋಗಿಗಳಿನ ವೇಷ, ಸೈತ್ತಿನಕ್ಲಿನ ವೇಷ, ಎಂಚಿನ ವೇಷ ಮಾತ ಬರ್ಪುಂಡು ಗೊತ್ತಿಜ್ಜಿ. ಇಂಚಿನ ಒಂಜಿ ವೇಷ ಇತ್ತಿನ ಪನ್ಲಿ. ಒಂಜೆಲ್ಯ ಡಬ್ಬಿನ ಬತ್ತೊಂದು ಬತ್ತು ಬಟ್ಟಾಲ್ನ ಬತ್ತೊಂದು ಬತ್ತದು ನಾಲ್ ಬೊಟ್ಟು time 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 ಬರ್ತಬೋದು. 5 ರೂಪಾಯಿ ಕೊರು, 10 ರೂಪಾಯಿ ಕೊರು ಪನ್ಪುನ ಅಂಚಿನ ಜೋಕ್ಲೆನ್ ನಮ ತೂತ. ವೇಷ ಪಂಡ ಅಂಚತ್. ವೇಷ ಪಂಡ ಒಂಜಿ ಪರಕ್ಕೇರ ಒಂಜಿ ಎಂಚಿನ ಒಂಜಿ ಮನರಂಜನೆ ಉಂದು ಅಂಚತ್. ಕೆಲವರು ಕಾಸ್ ಮಲ್ಪೆರೆಂದು ವೇಷ ಮಲ್ಪುನಕ್ಲು ಉಲ್ಲೆರ್. ಮೂಲು ಟೈನ್ ಟೈನ್ ನಾಲ್ ಸರಿ ಬಾಟ್ಲಿ ಬೊಟ್ಟುದು ಬಟ್ಟಾಲ್ ಬೊಟ್ಟುದು ಲಾಸ್ಟ್ ಅವ್ಲು 5 ರೂಪಾಯಿ 100 ರೂಪಾಯಿ ಅನಗ ಪೋದು ಗಡಂಗಡು ಕಲಿಪರ್. ಅದನ್ನ ಅವಳ ಜೋಕ್ಲು ಅಂಡ ಅವಳು ಜೋಕ್ಲು ಎಂಚಿನ ಕೊಬ್ಬೆರೆ ಹೋಗ್ನ ಅತ್ ಚಾಕ್ಲೇಟ್ ದೆಪ್ಪುನ ಅತ್ತ ಅವಳು ಹೋಟೆಲ್ಗೆ ಹೋದು ಚಾ ಪರ್ಪುನ ಅತ್ ಇಡ್ಲಿ ತಿನ್ಪುನ ಅತ್ ಐನೊಂತೆ ಕಾಸು ಮಂತದು ಲಾಸ್ಟ್ ಮುಗಿಯುಂಡತ್ತ. ದಸರಾ ಬರೋ ಮುಗಿದ ಲಾಸ್ಟ್ ಒಂಜಿ ಐಫೋನ್ ದೆಪ್ಪುನ ಇಂಚಿನ ಮತ್ತ ಒಂಜಿ ಒಂಜಿ ಉಪ್ಪುಂಡು. ದಿನ ದಿನದ ಖರ್ಚಿದ ವೇಷಡ್ಲ ಬೇತೆ ಬೇತೆ ನಮೂನೆದುಂಡು. ಪರಕೆದ ವೇಷ ಉಂಡು, ಖರ್ಚಿದ ವೇಷ, ದಿನ ದಿನದ ಖರ್ಚಿದ. ಕೆಲವರು ಪರಿಯರಿಂದ ವೇಷ ಪಡ್ನಕ್ಲು ಉಲ್ಲೆರ್. ಅಕ್ಲೆಗ್ ಅಕ್ಲೆ ಎನ್ನುನ ಅಕ್ಲ ಪನ್ಪುನ ಕೇಂದೆ. ಕೆಲವರು ಒಂಜಿ ಮಾರನೇ ಬಾರ ಪಕ್ಕ ಒಂಜಿ ಮೋನೆ ಪೈಂಟ್ ಪಂಡ ಕಾಸು, ಮೋನೆಗ್ ಪೈಂಟ್ ಪಂಡ ಕಾಸು ಆಪುಂಡು. ಮೋನೆಗ್ ಪೈಂಟ್ ಪಡ್ದೇ ಕಾಸು ಮಲ್ಪುನಕ್ಲು ಉಲ್ಲೆರ್. ಒಂಜಿ ಮೋನೆ ಒಂಜಿ ಸೈಡ್ ಪಡ್ನೆ ಎಂಕ್ಲ ಆಯೆ ಕಲು ವೇಷ ಪಡೊಂತೆ ಒಂಜಿ ಸೈಡ್ ಮಾತ್ರ ಮೋನೆಗ್ ಪಾಡೊಂದು ಕತ್ತಿ ಪತ್ತೊಂದು ಪೋಡಿಪೋ ಪೋಡಿಪಾದ್ ಲಾಸ್ಟ್ ಅಣ್ಣ ದಾಲ ದಾಲ ಪುಡ್ಚಿ ದಾಲ ಪುಡ್ಚಿ ಪಂಡ ಲಾಸ್ಟ್ 5 ರೂಪಾಯಿ ಕೊಂಡು ಆಯ್ ಪೋಪಿ, 10 ರೂಪಾಯಿ ಕೊಂಡು ಪೋಪಿ. ಪತ್ತ ಇತ್ತ ಮತ್ತ 50 ರೂಪಾಯಿ ದುಂಬ 5 ರೂಪಾಯಿ 10 ರೂಪಾಯಿ ಇತ್ತ. 10 ರೂಪಾಯಿ ಬಿಲ್ 10 ರೂಪಾಯಿ ಎತ್ತ 5 ರೂಪಾಯಿ ಕೊರು ಅಥವಾ 100 ರೂಪಾಯಿ ಕೊರು. 100 ರೂಪಾಯಿ ಕೊರಿದ್ರೆ 50 ರೂಪಾಯಿ ಕೊರು. 5 ರೂಪಾಯಿ ಮತ್ತ ದುಂಬು ಇತ್ತ ವೇಷಗ್ ಆತ್ ಚೀಪ್ ಹತ್ತು ವೇಷ ವೇಷಗಳೆಲ್ಲ ಬಿಲ ಉಂಟು. ಪಿಲಿ ವೇಷ ಪಂಡ ಕರಡಿ ವೇಷ ಪಂಡ ಮತ್ತ ಮುಖ್ಯದ ಪರಿಯರ ಮತ ಬಲ್ಲಿ ಆತ ಪತ್ತಿಯರ ಮತ ಉಪ್ಪೊಡು ಪನ್ಪುನಂಚಿತ್ತಿನ ಒಂಜಿ ಉಂಡು. ಇತ್ತೆ ಮತ ಹೆಚ್ಚಿನ ಅಂಶ ಜನಕ್ಲು ಮತ ಇವು ಐನ್ ಮತ ಮನ್ಪುಜೆರ್ ಕಟ್ಟಾಲೆನ್ ಪೂರ ಐನ್ ಪೂರ ಎಂಚಿನ ಐಕ್ ಪ್ರತಿಜ್ಞೆ ಪೂರ ಅಂಚಿನ ಮನ್ಪುಜೆರ್ ಪಂಡ ಅಕ್ಲೆ ಆನಿಗಾನಿದೊಂಜಿ ಡ್ಯಾನ್ಸಾ ನಲಿಪುನನ ಅವು ಮಾತ್ರ ಸಾಮಾನ್ಯ ಹೆಚ್ಚು ಜನ ಮನ್ಪುನ ತೂತೆ. ಬೊಕ್ಕ ಕೆಲವರು ಪಿಲಿವೇಷ ಪಡ್ದುಲ ಪರ್ಪುನಕ್ಲ ತೂತೆ ತೂತಿಚಿದತ್ತು ಅಂಚ ಮಲ್ಪೆರೆ ಬಲ್ಲಿ ನಿಜವಾದ್ ಅವು ತಪ್ಪು. ದಾಯೆ ಪಂಡ ಆ ಒಂಜಿ ಏತ್ ದಿನ ಉಪ್ಪುನ ಮೂಜಿ ದಿನನ ನಾಲ್ ದಿನನ ಆ ದಿನ ಒಂಜಿ ಎಡ್ಡೆ ಪರಿಶುದ್ಧವಾದ ಕಲೆ ಉಪ್ಪುನ ಒಂಜಿ ಉಂಡು ಕಟ್ಟಲೆ. ಅಂಡ ಇತ್ತೆದ ಜನಕ್ಲು ಯೂಸ್ ಮಲ್ಪುನ ಕಮ್ಮಿ. ಅಂಚ ಕೆಲವರು ಮೂಲ್ ನಲಿಪೆರ್ ಕೆಲವರಿಗೆ ಒಂಜಿ ಮನೋರಂಜನೆ ಕೊರೊಡು ಒಂಜಿ ನಾಲ್ ಡ್ಯಾನ್ಸ್ ಪಿಲಿವೇಷ ಪಡ್ನ ನಲಿಪೊಡು ಪಿಲಿವೇಷ ಪಡ್ನ ನೆಟ್ ಉಪ್ಪೊಡು ಟ್ರಿಕ್ಸ್ ಉಪ್ಪೊಡು ತಾಕತ್ ಉಪ್ಪೊಡು ಶಕ್ತಿ ಉಪ್ಪೊಡು. ಅವ ಶಕ್ತಿ ಉಪ್ಪೊಡು ಕೆಲವರಿಗೆ ದಾಲ ಪಾಡೊಡೆ ಪಾಡ್ ಜನ ಶಕ್ತಿ ಉಪ್ಪರ ಅಂಚ ಹಿಡ್ದದ್ ಪಾಡುವೆರ್ ಅಕ್ಲು ದಾನಿಲ್ಲ ಪಂಡ ಪಾಡ್ರೆ ಬಲ್ಲಿ ನಿಜವಾದ್ ಎಡ್ಡೆಡ್ ಉಪ್ಪೊಡು. ಇತ್ತೆ ಮಾಲೆ ಪಾಡ್ನಗ ಇಂಚ ಎಡ್ಡೆಡ್ ಉಪ್ಪು ಅಂಚನೆ ಪಿಲಿವೇಷ ಪಾಡ್ನಲ ಎಡ್ಡೆಡ್ ಉಪ್ಪು ಅಂಚನೆ ದುಂಬುದಕ್ಲು ಪಂಡ ಯಾನ್ ಕೇಂದೆ. ಅಂಡ ಇತ್ತೆ ಕೆಲವು ಅಂಚನೆ ಇಜ್ಜಿ. ಅಂಡ ಅವು ಎಡ್ಡೆ ಎಡ್ಡೆ ವಿಷಯ. ಪಿಲಿವೇಷ ನಮ್ಮ ಮನೋರಂಜನೆ. ಈ ವೇಷ ನಮ್ಮ ಪಿಲಿವೇಷ ಗೊಬ್ಬು ಪಿಲಿಗೊಬ್ಬು ಪನ್ಪೆರ್. ಅವೊಂಜಿ ನಮ್ಮ ತುಳುನಾಡ್ದ ಒಂಜಿ ಮುಖ್ಯವಾದ ಸಂಸ್ಕೃತಿ ಅಂಚನೆ ಅವೊಂಜಿ ಉಪ್ಪೊಡೆ ಐನ್ ಒರಿಪೊಡು. ಆ ವೇಷದ ಏತ್ ದಿನ ಅವು ದಿಂಜ ದಿನ ಇಜ್ಜಿ ಅವು ಮೂಜಿ ದಿನ ನಾಲ್ ದಿನ ಐತೊಳಾಡ್ ಆ ಪಿಲಿವೇಷ ಮುಗಿಯುಂಡು. ಆ ಮೂಜಿ ದಿನಟ್ ಬಾರಿ ಕಷ್ಟ ಮಲ್ಪುನಕ್ಲು ಉಲ್ಲೆರ್ ಮನೋರಂಜನೆ ಕೊರೊಡಾತೆ ಕಷ್ಟ ಮಲ್ಪುನಕ್ಲು ಉಲ್ಲೆರ್. ಖಾಲಿ ಮೂಲು ಒಂಜಿ ನಾಲ್ ಚಾಪ್ ಇಂಚ ಇಂಚ ಮಂಡೆ ಆಟದವ್ಲು ಗರಂಗಡ್ ಬದುಕು ಕುಲ್ಲುನಕ್ಲತ್ ಎಡ್ಡನಕ್ಲು ಉಲ್ಲೆರ್. ಅಂಚನೆ ಐನ್ ಎಡ್ಡೆಡ್ ಪರಿಶುದ್ಧ ನಡಪನ ಮಾತ್ರ ಒಂಜಿ ಮನೋರಂಜನೆಗ್ ಒಂಜಿ ಬಿಲೆ ತಿಕ್ಕುಂಡು. ಬೊಡ್ಚನ ಇಂಚಿನ ಮಂತನಾಡ ಆ ಮನೋರಂಜನೆಗ್ ಪೂತ ಹಾಳಾಪುಂಡು. ಐಕೋಸ್ಕರ ಐನ್ ಎಡ್ಡೆ ರೀತಿಡ್ ಕಳೆಯುವಂಚಿನ ಪ್ರಯತ್ನ ಮನ್ಪು. ಮಾತೆರೆಗ್ಲ ಈ ದಸರಾ ಪರ್ಬದ ಮಾರನೇ ಪರ್ಬದ ಶುಭ ಪನೊಂದುಲ್ಲೆ.